Hello, hi. And Marwa Roy. Yani ballet mean batara baide. Ini yana onji dummuda spot. ಮಾಮನೊಟ್ಟಿಗೆ ಬಂದಿದ್ದೇನೆ ಸ್ಪಾಟು. ನನ್ನ ಬಲೆ ಉಂಡು ಬಲೆನ ಫಸ್ಟ್ ದುಂಬುಗು ಕಟ್ಟೋಡು ಪೈ ಬಲೆ ಕಟ್ಟಗ ನೀರಿಗೆ ಜೈದೆ ಅಣ್ಣ ಮುಂಚೆ ಎತ್ತಿನ ಜಾಗ ಎಡ್ಡೆಜ್ಜಿ ದಯಪಂಡ ತಿರ್ತಿ ಕಲ್ಲ ಉಂಡು. ಸೊ ಅಡಿಟ್ಟು ಕಲ್ಲ ಎತ್ತಂಡ ಕಾರಿಗೆ ತಾಗಂಡ ಆಯ್ತ ಬೇನೆ 15 ದಿನ ಮಟ್ಟ ಒಪ್ಪುಂಡು ಕಂಡಾವಟ ಬೇನೆ ಬಾರಿ ಜಾಗ್ರತೆ ಪೋಡೇನಿತ್ತೆ. ಈತೆ ಸುರುಕುತ್ತೆ ಬಲೆ ಕಟ್ಟೋಡು. ಫಸ್ಟ್ ಬಲೆ ಕಟ್ಟು ನಮ್ಮಲ್ಲ ಬಂಗದ ಬೆಲೆ ದಾಯಪಂಡ ಒಂದು ಮಸ್ತ್ ಉದ್ದದ ಬಲೆ ಅಂಚ ಬಂಗ ಹಾಪುಂಡು ಒಂಜಿ ಕಡೆ ಇಟ್ಟು ದುನ್ನ ಹಾಪುಂಡು ಅಂಚನೆ ಪೇತೆ ಏರ್ಲೆಜ್ಜರು ಒರಿಯೇನೆ ಇಂಚನೆ ಸೇಮ್ ಬಲೆ ಇಟ್ಟು ಚೂರು ಬಲೆ ಪತ್ತೊಂದು ಮೀನು ಪತ್ತುವರೆ ಅಂಡ ಒಂದು ಪೊಪ್ಪದು ಮಲ್ತೇನೆ ದುಂಬು ಮಸ್ತ್ ಉದ್ದಾದ. ಸೊ ಒರಿಯಗೆ ಪತ್ತರ ಬಂಗನ ಇಟ್ಟು ಕಟ್ಟರೆ ಬಂಗ ಇತ್ತೆ ಬಲೆನ ಕಟ್ಟದಾಂಡು ನನ್ನ ಇತ್ತೆ ಪೋದು ಸ್ಟಾರ್ಟಿಂಗ್ ಬಲೆ ಕಟ್ಟಿದೆ ಅವು ಹೋದಿತ್ತೆ ಬಲೆ ಇಟ್ಟು ಮೀನು ಬಿಡ್ದು ನಾನು ತೋಡು ಬಕ್ಕ ಅವು ಆದಿ ಬಕ್ಕ ಅಡೆಗೆ ಬರಟಿತ್ತನ ಬಲ್ಲೆ ಪೋತು ಪೊಡಿ ಮಲ್ಪಡು ದಯಪಂಡ ಆ ಬಲೆದ ನೆಟ್ ಮೀನು ಕುಳಿದುಪ್ಪುಂಡು ಅವು ಪೊಡಿ ಮಲ್ಪನಾಗ ಮೀನು ಬಲ್ಪುಂಡು ಬಲ್ತಿನ ಮೀನು ಈ ಸೈಡ್ ಕಟ್ಟಿನ ಬಲೆಗೆ ಬೂರುಂಡು ಅಂಚನೆ ಕೈ ಪಾಡದ ಪತ್ತುಲಿ ಮೀನನ್ನು ಆಂಡ ಪೋಡಿ ದೇಶದಾದ ಪಂಡ ದೆಂಜಿಲ್ ಹೋಪುಂಡ ನೆಟ್ ಗ್ಯಾಪ್ಡು ತೂಕ ಯಾನೈತೆ ಪೋಪೆ ಸುರುಕು ಬಲೆ ಇಟ್ಟು ಮೀನು ಬುಡ್ದಿನ ಬಂದು ತೂಪೆ ಐತೆ ಬಕ್ಕ ನಮ್ಮ ಬಲ್ಲೆ ಪುಡಿ ಮಲ್ಪರೆ ಪೊಯ್ ಪೊಯ್. ಒಂಜಿ ಬೋನಿದ ಸರ್ಕಾರಿ ಬೋಳು ಅಪಘಾತದ ಅಲ್ತಡ್ತು ನಾನು ಕೊಡತಂದಿತ್ತು ಅಂಡ ಈ ದೂರ ನೆನೆದಿದ್ದಾನೆ ಸುರತ್ತ ಬೋನಿತ ಮೀನು ಸರ್ಕಾರಿ ನಿಜವಾದ ಮುಲ್ತ ಮೀನು ಆಗ್ತದೆ. ಒಂದು ದುಂಬುಗೆ ಈ ಪೋರ್ಚುಗೀಸ್ ನಕಲು ಪೂರ ಬ್ರಿಟಿಷ್ ನಕಲು ಪೂರ ಕಂತಿನಿಗೆ ಆಫ್ರಿಕಾ ಹಿಡ್ದು ಇಂಚತ್ತೆ ಬೋನಿದ ಮೀನು ಸರ್ಕಾರಿ ತಿಲಾಪಿಯ ಕಲ್ಲಿದುಲೈ ಎದುರ್ದಲ್ಲ ಬುಡ್ದುಪ್ಪ ತೂಕ ಇತ್ತಂಜಿ ಇರ್ಪೆ ಬುಡ್ದುಂಡು ಬಾರಿ ಕೇರಳದ ಬಾರಿ ಫೇಮಸ್ ಮೀನು ಇರ್ಪೆ. ಇಂಗ್ಲೀಷ್ ಇಡು ಪೋಲ್ ಸ್ಪಾಟು ಅಂಚನೆ ಮಲಯಾಳಿಡು ಕರಿ ಮೀನು ಕೊಂಕಣಿಡು ಕಾಳಿ ಬಾರಿ ರುಚಿತ ಮೀನು. ಎದುರ್ಲ ಕೊಡದಿಂದಿತ್ತಂಡು ಕೊಡಂಜಿ ಸರ್ಕಾರಿ
ನನ್ನ ಬಲೆದು ಕೊಡ್ತೊಂದುಂಡು. ಬಲೆಟ್ ಬೂದಿನ ಮೀನು ಎಂಚ ತೆಪ್ಪನೆ ಬಂಡ ಚೆನ್ನಕಲ್ಲು ಮೀನು ನೆತ್ತಿ ದೆರ್ಪಾರು ದೆತ್ತದು ತೂಡು ವಾಕಡಿಟ್ಟು ಮೀನು ಉಲಾಯ ಬಾಯ್ದಿನ ಬಂದು ಒಂದು ಎಲ್ಲಿಯ ಮೀನು ಅಂಚ ಅದು ಇಂಚನ ದೆಪ್ಪಲಿ ಮೀನು ಇಂಚ ಕೈಟ ಪತ್ತೋಡು ಪತ್ತದು ಮೀನು ಸಂಗಿಸುಂಡದ ಬಲೆತ ಅವನು ಇಂಚ ಒಯ್ಪೊಡು ಇಂಚ ಮುಳುವರ ತಿರ್ತು ಮಿತ್ತು ಅಪ್ಪಗದ ಮೀನು ಪಿದಾಯಿ ಬರ್ಪುಂಡು ದೆತ್ತೆ ಬಕ್ಕ ಇಂಚ ಕಲ್ಲಿದು ಲಯ ಪಾಡು ಇಂಚ ಕಲ್ಲಿನ ಒಯ್ಪೊಡು ಇವಾಗ ಮೀನು ಪಿದಾಯಿ ಪೋಪುಜಿ ಗಟ್ಟಿ ಒಯ್ಪಲೆ ಧರ್ಮ ಗೀಜನ ಮೀನು ಪೋ ಒಂಜೆ ಕಡೆ ರಡ್ಡು ಮೀನು ಕೂಡುದುಂಡು ಮುಂಬೈನ ತೆಪ್ಪು ಬಾರಿ ತುಲ್ಲ ಒಂದುಲ್ಲೆ ಇನಿ ಬತ್ತನೇಕ್ ಇಂಕೊಂಚೂರು ಮೀನು ಆಂಡಿ ಸೊ ಒರಿಯದ ಬಕ್ಕ ಇಲ್ಲದಕ್ಕೆ ಈತ ಮೀನು ಯಾವು ಬಕ್ಕ ನನ್ನ ಫಂಕ್ಷನ್ ಎಲ್ಲ ಪೋಯ್ರುಂಡು ಪೊರ್ತುಲ್ಲ ಆಂಡು ಮತ್ತೆ 10 ಗಂಟೆ ಆಯ್ಲಕ್ಕೆ ತೊಂದುಂಡು ಮತ್ತೆ ಪೋಯಿ ಬಲೆಗೆಪ್ಪುಗ ಮುಖ ಪಿದಾಡ್ಗ ಇಲ್ಲ ಪೋದು ಮೀನು ಫಂಕ್ಷನ್ ಪೋಯ್ರುಂಡು ಪೋಯ್ತೆ ಫಸ್ಟ್ ಚುರುಕು ಬಲೆಗೆಪ್ಪುಗ ಯಾಪಲ್ಲ ಮೀನಿಗೆ ಬಂದಾಗ ಇಂಚ ಮೀನು ತಿಕ್ಕಣ ಖುಷಿ ಆಪುಂಡು ಬಕ್ಕ ಬೇಗನೆ ಪಿದಾಡಲಿ ಜಾಸ್ತಿ ಬಂಗಾಳ ಬರೋಡು ಬಂದಿಲ್ಲ ಇಜ್ಜಿ ಯಾನೇನಿ ಬಲೆ ಪಾಡ್ದು ಕಲೆ ಗೆತ್ತಿನಿ ಮಾತ್ರ ಒಂದು ಬಲ್ಲೆನ ಪಡಿ ಮಲ್ಪರೆ ಪೋತುಜಿ ಬಳ್ಳೆನ ಪಡಿ ಮಲ್ಪರೆ ಪೋಂಡ ನನ್ನಲ್ಲ ಜಾಸ್ತಿ ಮೀನು ತಿಕ್ಕದು ಅಣ್ಣ ಇಂಕ ಇಲ್ಲಾಡು ಕಾಲ ಬರೋದುಂಡು ಫಂಕ್ಷನ್ ಎಲ್ಲ ಪೋರುಂಡು ಇಂಚನೆ ಬಲೆ ಗೆಪ್ಪೋಡೆ ಹಾಪುಂಡು ಇಂಚನೆ ಗೋಪುರೋಡ್ಲ ಚಾರ್ಜ್ ಎಲ್ಲ ಇಜ್ಜಿ ಬಕ್ಕ ಬಲೆ ಎಲ್ಲ ಗೆಪ್ಪರೆ ಪೊರ್ತಾಪುಂಡು ಸೊ ನಾನು ಗೆಪ್ಪನಾಗ ಏತ್ ಮೀನು ತೆಕ್ಕೊಂಡು ತೂಕ ಓ ದೇವರೇ ಲೈನ್ ಮೀನು ಬಿಡ್ದುಂಡು ಒಂದು ಮನೆ ಇಂಚೆ ಮೀನು ನಮ್ಮ ಶೆಟ್ರ ನಟಿ ಲಾಗ್ ಮಲ್ತುಂಡ ವಟ್ರಾಜ್ ವ್ಯೂಸ್ ಆತು ಅಂಡ ಇನ್ನು ಏನು ಒರಿಯೇ ಬೈದೆ ಅಂಡ ಈತ್ ಮೀನು ತೆಗೆದುಂಡು ಇಕ್ಕೈತೆ ಬೇಜಾರಾನೊಂದು ದಾಗಿ ಈತ್ ಮೀನು ಬುಡ್ದು ಬಂದು ದಾಗಿ ಮೊನ್ನೆ ಫಂಕ್ಷನ್ ಎಲ್ಲ ಪೋಯ್ರುಂಡು ಗೆಪ್ಪರೆಲ್ಲ ಪೊರ್ತಾಪುಂಡು ಬಕ್ಕ ಏನು ಒರಿಯೇನು ಇಲ್ಲೇ ತುಲ ಏತ್ ಮೀನು ಬಿಡ್ತು ನಾನು ಅದಕ್ಕೂಡು ಈ ಬಲೆಟ್ಯಾನು ಇನ್ನು ಮಟ್ಟ ಈತ್ ಮೀನು ಪತ್ತಜಿ ಒಟ್ರಾಸಿ ಮೀನು ಬುಡ್ದುಂಡು ನಾನು ಈ ಮೀನು ಗೆಪ್ಪನೆ ಫಂಕ್ಷನ್ ಹೋಗ್ಕೊಂಡು ಮುಂಜೆ ಗೊತ್ತಾಗಿಜ್ಜಿ ಮತ್ತೆ ನಾನು ಕುಂಟು ಬರ್ತೀತೆ ಅವನ ಕಣ್ಪೆ ಮುಲ್ತೂರು ವರ ಇಲ್ಲ ಬಿದ್ದಾಡುವೆ
ಬಲೆ ತವಸ್ತೇನೆ ಬೇತ ಆಪ್ಷನ್ ಇದೆ ಒಟ್ರಾಸಿ ದಿಂಜ ಅದು ಕೊಂಡೋಡುತ್ತೆ ಮಸ್ತ್ ಬಚ್ಚಂಡು ಈತು ಮೀನು ದಪ್ಪುನ ಸುಲಭದ ವೇಳೆ ಆಯ್ತು ಅಂಚನೆ ತುಂಬುಂಡು ಮಕ್ಕ ಮಧ್ಯಾಹ್ನದ ಪೊರ್ತಾಂಡು ಸೊ ನಿಖಲೆಗ್ ಈ ಫಿಶಿಂಗ್ ವಿಡಿಯೋ ಲೈಕ್ ಕೊರ್ಲೆ ಇಂಚ ತಿರ್ತಿ ಕಮೆಂಟ್ಸ್ ಮಲ್ಪಲೆ ಬೆಲ್ ಐಕನ್ಲ ಒತ್ತಲೆ ಅಂಚೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ನನ್ನ ಇಂಚನೆ ಫಿಶಿಂಗ್ ವಿಡಿಯೋ ಪಾಡೊಂದುಪ್ಪೆ ಬಲೆ ಫುಲ್ಲು ಮೀನು